यान मल्लिका यानी दिनगलिकी जिंजर ज्यूस मल्पु जाह जिंजर ज्यूस मल्परे नीन पुरगे तंत जिंजर शुंठिगे ತಂದೆ ಇದು ಬಕ್ಕ ಬ್ಲ್ಯಾಕ್ ಸಾಲ್ಟ್ ಪೆಪ್ಪರ್ ಪೌಡರ್ ಮಿಂಟ್ ಪುದೀನ ಬಕ್ಕ ರೆಡ್ ಲಿಂಬೆ ಒಂಜಿ ಕಪ್ಪು ಸಕ್ಕರೆಗೆ ತಂದೆ ಮತ್ತೆ ಐದು ಗ್ಲಾಸ್ ದಾಟ್ ಬೆಚ್ಚ ನೀರು ಚಪ್ಪೆ ಹಾಕಿನಾಗೆ ತಂದೆ ಬೆಚ್ಚ ಚಪ್ಪೆ ಹಾಕಿನ ನೀರಿಗೆ ತಂದು ಮತ್ತೆ ಮಿಕ್ಸಿ ಜಾರಿಗೆ ಶುಂಠಿನ ಪಾಡ್ರೆ ಬಕ ಪುದೀನ ಒಟ್ಟು ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ತಂದಿದ್ದೇನೆ ಮುಂಚೆ ಗ್ರೈಂಡ್ ಮಲ್ತಿಗೆ ತಂದೆ ಒಂಜಿ ಬಾಜನ ಪಾಡುವೆನು ಒಂದು ಶೀತ ತೆಮ್ಮಾಗ ಪೂರ ಎಡ್ಡೆ ಹಾಕೊಂಡು ಇಂಚ ಮಲ್ತಿನ ಜ್ಯೂಸು ಜೋಕುಲ್ ಪೂರ ಕಷಾಯ ಪರ್ರಕ್ಕೆ ಇಂಚಡ ಅಂಚ ಜ್ಯೂಸ್ ಮಲ್ತ್ಕೊರ್ಲೆ ಶೀತ ಪೂರ ಆದಿತ್ತಂಡ ಚಪ್ಪೆ ನೀರು ಮಲ್ಪುಡ್ಚಿ ಬೆಚ್ಚ ನೀರು ಚಪ್ಪೆ ಆಯ್ತನಿಕ್ಕೆ ಉಪ್ಪು ಪಡಿಯನಿಕ್ಕೆ ಪೆಪ್ಪರ್ ಪೌಡರ್ ಎಡ್ಡೆ ಮುಂಚಿದ ಪುಡಿ ಲಿಂಬೆ ರೆಡ್ ಲಿಂಬೆಗೆ ತಂದೆ ಇಮ್ಯುನಿಟಿ ಪರ್ಲ ಹೆಚ್ಚಾಕೊಂಡು ನಿನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಾಗು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬರ್ರೆ ಗ್ಲಾಯ್ ಕಾಕೊಂಡು ಸಕ್ಕರೆದ ಬದಲು ಬೆಲ್ಲೆಲ್ಲ ಪಾಡೋಲಿ ನಿಮಗೆ ಜೋಕ್ಲೆಗ್ ಶೀತ ಅಂಡ ರೆಡ್ ದಿನ ಬುಡ್ತುಂದೇನು ಇಂಚ ಜ್ಯೂಸ್ ಮಲ್ತು ಕೊರ್ಲೆ ಶೀತ ಕಮ್ಮಿ ಆಪುಣ್ಣಿಟ್ಟು ಇದನ್ನು ನೀರನ್ನ ಕೊಂತೆ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ತೇನೆ ಒಂದು ಮಿಕ್ಸ್ ಆಯ್ನೇನು ಒಂಜಿ ಗ್ಲಾಸ್ ಗರ್ಪು ಐತೆ ಇಂದಿಯನ್ ಮಲ್ತು ತೂತೆ ಜೋಕ್ಲಿ ಕೊರ್ದು ಶೀತ ಕಮ್ಮಿ ಆತನ ಅಂಚದನ್ನು ಕೆಳಗೆ ಬಂತೀನಿ ಬೆಚ್ಚ ಚಪ್ಪೆ ಅದನ್ನ ನೀರು ಪಾಡಲಿ ಚಪ್ಪೆ ನೀರು ಪಾಡ್ಕೊರೊಚ್ಚು ಇದನ್ನು ಸಕ್ಕರೆ ಕಲ್ಲಡಕ್ಕೆ ತಂದೆ ಸಕ್ಕರೆದ ಬದಲು ಬೆಲ್ಲ ಪಂಡಲ ಟೇಸ್ಟ್ ಹಾಕೊಂಡು ಯಾನಿನ್ನು ಸಕ್ಕರೆಗೆ ತಂದು ಒಂದು ಕಲ್ಲಡ್ದನ್ನ ನೀರು ಪೂರ ನೆಕ್ಕ ಜ್ಯೂಸ್ ಗೆತ್ತಿದ್ದೀನಿ ಪಾಡುವೆ ಬಕ್ಕವರಿ ದಿನ ನೀರ್ಲನ್ನಕ್ಕೆ ಆ್ಯಡ್ ಮಾಡ್ತೆ ಏನು ಒಟ್ಟು ಕೊಂಚ 5 ಗ್ಲಾಸ್ ಹಾಪಿನಾತ್ ನೀರಿಗೆ ತೊಂದಿನಿ 5 ಗ್ಲಾಸ್ ಜ್ಯೂಸ್ ಹಾಪಿನಾತ್ ಇದೊಂದು ರೆಡಿ ಆತಂಡೆ ಜಿಂಜರ್ ಜ್ಯೂಸ್ ರೆಡಿ ಉಂಡು ನಿಕ್ಲೋರಿಂಚ ಟ್ರೈ ಮಾಡ್ತುಲೆ ಎಡ್ಡೆ ಹಾಪುಂಡು ಶೀತ ಪೂರ Okay, bye.